ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ ಪಾ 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 ಬಲೆ ತಲಿಪಾಲೆ ಪಾ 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 ಪಾ. ಬದುಕು ಪನ್ಪಿನವು ಆ ದ್ವಂದ್ವಡುಂಡು ಒಂದು ತೆರಿದಿನ ಪನ್ಪೆರು. ಪಗಿಲಾದ ರಾತ್ರಿ ಆಪುಂಡು, ರಾತ್ರಿ ಕರಿದು ಕುಡ ಪಗಿಲ ಆಪುಂಡು. ಅಂಚನೆ ಅಮಾಸೆ ಕರಿದು ಪುಣ್ಣಮೆ ಬರ್ಪುಂಡು, ಪುಣ್ಣಮೆ ಐನಡ್ ಬೊಕ್ಕ ಕುಡರ ಅಮಾಸೆ ಬರ್ಪುಂಡು. ಬದುಕುಡು ಸುಖ ದುಃಖ ಪನ್ಪಂಚಿತ್ತಿನ ರಡ್ಡು ಸಂಗತಿ ಏಪಲ ಉಂಡು. ಪ್ರತಿಯೊರಿಯಗ್ಲ ಆ ಬದುಕುಡು ಬರ್ಪಿನ ರಡ್ಡು ಸಂಗತಿಲು. ಕಷ್ಟ ಬತ್ತಿನ ಬಂದು ಕಡೆ ಕಣ್ಣಿಡು ಕೊಡಿ ದುಃಖ ಬುಡ್ದು ಎತೆ ಪತ್ತೊಂದು ಕೋಡಿ ಸೇರಂಡ ಯಾವುಜಿ. ಸುಖತ ದಿನ ಇನ್ನತ್ರ ಎಲ್ಲ ಬರ್ಪುಂಡು ಪನ್ಪಂಚಿತ್ತಿನ ವಿಶ್ವಾಸದೊಟ್ಟುಗು ನಮ್ಮನ ನಮ್ಮ ಜವಾಬ್ದಾರಿನ ಮಲ್ತೊಂದಾಂಡ ಖಂಡಿತವಾದ್ಲ ಎಡ್ಡೆ ದಿನಕುಲು ಖಂಡಿತವಾದ್ಲ ಒದಗದು ಬರ್ಪುಂಡು ಪನ್ಪಿನವು ತೆರಿ ದಿನಕುಲು ಪಂತಿನಂಚಿತ್ತಿನ ಪಾತ್ರ. ಅಂಚಿತ್ತಿನ ಬಂಗದ ಪೊರ್ತುಡು, ಕಷ್ಟದ ಪೊರ್ತುಡು, ಆ ಕ್ಲೇಸು ಬುಡ್ಪಿನಂಚಿತ್ತಿನ ಪೊರ್ತುಡು, ಬೆಚ್ಚ ಸೋಸ ಬುಡ್ಪಿನಂಚಿತ್ತಿನ ಪೊರ್ತುಡು ಏರಾಂಡಲ ಕುಸಾಲ್ದ ಕಲಾವಿದರು ಒಂಜಾತ ಪಾತೆರ ಬನ್ನಗ ಮನಸ್ಸಿಗೆ ತಲ್ಮನ ಆಪುಂಡು, ಮೋನೆಡು ಮುಗುರು ತೆಲ್ಕೆದ ಗೆರೆ ಮುಡುಂಡು ಬಂದುಲೆ. ಅಂಚಿತ್ತಿನ ಕುಸಾಲ್ದ ಕಲಾವಿದರಿಗೆ ಮಲ್ಲ ಅಂಗನ ಕೊರಡು ಬನ್ನಂಚಿತ್ತಿನ ದಿಟ್ಟಿಟ್ಟು ಕಠಿಣಂಚಿತ್ತಿನ ಲೇಸು ಬಲಿತೇಲಿ ಪಲೆ ಇನ್ಕನಗ ಪತ್ತನೆ ಎಸಲ್ದ ಐಸಿರ ಸಂಬರ ಪುಡುಂಡು. ಪತ್ತನೆ ಎಸಲುಗಳ ಮಾಮಲ ಸಹಕಾರ ಕೊಡ್ತೀನಿ ಏರಿಂದ ಪಂಡ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ನೆತ್ತ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲತೇಲ್ ಪಲೆ ಕುಸಲ್ದ ಪಂತ ಎಸಲ್ ಪತ್ತು ಬಲದಿಂಜಾದರೆ Citadel developers, Sun premium refined sunflower oil ಅಂಚನೆ ಸಂತೋಷ್ to star rice Bhadravati ಮರ್ಗಿಳು ಸಹಕಾರ ಕೊಡ್ತಾರೆ. ಮೆಕಾಯ್ ಅಂಚನೆ ಮಾನಸ ನರನ್ಸ್ ವೈಭವ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ನಿಪ್ಪಾನ್ ಪೇಂಟ್ ಮೊಗಲ ಮಾತ ಸಹಕಾರ ನೆನವರಕ್ಕೆ ಮಲ್ತೊಂದು ಅಕಲಗ್ಲ ಸೊಲ್ಮೆನ್ ಪನೊಂದು. ತೀರ್ಪುಗಾರರನ್ನ ಪೀಠಡು ಓಲಗಾತಿನ ಚಿತ್ತಿನ ಪುಗಾರ್ತದ ರಡ್ಡೆ ತೀರ್ಪುಗಾರರು ಒಂಜಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿ ತಪ್ಪು ಚಿತ್ತಿನ ಎಚ್ಚಲ್ ಚಿತ್ತಿನ ಬಿರ್ದಾಲಿಪುನ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ, ನಮ್ಮ ಟಿವಿದ ಗುರುಕಾರ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಅಂಚನೆ ರಾಜಕೀಯ ಸಾಮಾಜಿಕ ಧಾರ್ಮಿಕ ಪ್ರತಿಯೊಂದು ಕ್ಷೇತ್ರಡ್ಲ ಮಲ್ಲ ಸಾಧನೆ ಮಲ್ತೊಂದು ಚಿತ್ತಿನ ಅವೇತೋ ಬದುಕಿಗೆ ಆದಿರ್ತಿನ ಚಿತ್ತಿನ ಹೊಸ ದೇಕಿನ ತೋಜಾದಿನ ಚಿತ್ತಿನ ಹೊಸ ದಿಕ್ಕಿನ ಒದಗಾದು ಕೊಡ್ತಿನ ಚಿತ್ತಿನ ಗುರುಮೆ ಸುರೇಶ್ ಶೆಟ್ಟರ್ ರಡ್ಡು ಜನ ನಿಕಲ ಮಾತೆರ ಪರವಾದ ಮೋಕೆದ ಓಡಾಡಿ ಎದುಕೊನು ದಿತ್ತ ಕಲಕ್ಕೆ ಎದುಕೊನೊಂದುಲ್ಲ. ಕುಡಂಜಿ ಪುಗಾರ್ತದ ಕೂಟ ಉಮೇಶ್ ಮಿಜಾರ್ ಬೊಕ್ಕ ಕೂಟದ ಕುಲು. ಸಂಗತಿ ಬಾರಿ ಸುಲಭ. ರಡ್ಡು ಜನ ಮದಿಮೆ ಆತಿನ ಕುಲು ಒಂಜಿ ಪಾತೆರನೆ ಉಂಡು. ಮದಿಮೆ ಅವಡಿಗೆ ಎಡ್ಡೆ ಬೊಡಿದ ದಿಕ್ಕಡಿಂದಾಂಡ ಭೂಮಿಯಿಂದ ಮಿತ್ತೆ ಸ್ವರ್ಗನು ಕಟ್ಟರೆ ಸಾಧ್ಯ ಆಪುಂಡು ಅನ್ಪೇರು. ಒಂಜಿ ವೇಳೆ ಒಂಚೂರು ಅಂಚಿಂಚಿಂದಾಂಡ ಆಯ ತತ್ವಜ್ಞಾನಿ ಆಪೆಂದು ತೆರಿದಿನ ಕುಲ್ ಕುಸಲು ಬಂದಿನ ಚಿತ್ತಿನ ಪಾತೆರ. ರಡ್ಡು ಜನ ಮದ್ಮೆ ಆತಿನ ಕಲ್ನ ಅನುಭವದ ಪಾತೆರೆ ಎಂಚಂಡು ತೂಕ ಎದುಕೊನ್ಗ ಉಮೇಶ್ ಮೀಜಾರ್ ಬೊಕ್ಕ ಕೂಟದ ಕಲೆನ್. ತಲಕ ಮಲಕ ಯಾನ ಅಲಕ್ಕ ಒಬ್ಬ ದೇವರೇ ಪಕ್ಕುಡು ಏಳು ಬೋಪಿನಾನಿ ಸಂಪೂರ್ಣ ಸಂತೃಪ್ತಿ ಆರತ್ತ ರಡ್ಡು ಜನಕಲ ಸಂತೃಪ್ತಿ ಆಂಡತ್ತ ಆಂಡತ್ತ. ಕಣ್ಣನಿ ಪೂಜೆಲಾಂಡು ಬೊಡದಿ ಪೂಜೆಲಾಂಡು ಹಾ ಏನನ್ನೋರ ಪೊರ್ಲು ಬುಡ್ದು ಬರ್ಲೆ. ಅವ್ವಾಪುಜಿ ಈ ನೀರಿನ ಬುಡ್ಪಿನ ವಿಷಯ ನಿಜ್ಜಿ. ಬೊಕ ಯಾನ್ ಕಾಲಿ ಕುಲ್ವನೆ ದಿ ಇಂಕಿ ನೀರ್ ಬೋಡಿ. ಓ ದೇವರೇ ಮತಿಮೆ ನೀರು ತಿಂಕಿ ನಿಕ್ಲೇಗ ಸಾಕಾತಕ್ಕೆ ಮಾರಾಯ್ತಿ. ಏನನ್ನು ಪೆಲಕಾಯ್ದ ಪಚ್ಚಿರ್ ತಿಂದಿಲ್ಲಕ್ಕ ಪಾಲು ಪಾಟ ತಿಂದಾರತ್ತ ನಲ್ಲ ನಿಕ್ಲೇ ಆಯ್ಚ ತಾತಕಿಲೆ ನಿಕ್ಲೇನು ಮತಿಮೆ ಆಪಿ ನೇರ್ತಿ ಯಾನೊಂಜಿ ರಡ್ಡು ಗಿರ್ದೇರ್ಲೆ ನಲ್ಲ ತಾಕುಂದು ಅನ್ನಂಡ ಯಾನೊಂಜಿ ಕಮ್ಮಲೋಗಿ ಪುದರಾನಲ ಮಲ್ದುವೆ. ಉದರಡು ತುಂಬು ಬೆಗರೊಚ್ಚಿಲೆ ಇಂದೇ ಇನಿ ಖುಷಿತ್ತ ದಿನ ಇರು ಒಟ್ಟಾರೆ ಪಾತ್ರವಲ್ಲಿ ಇಂದೇ ಎಂಕ ಮಸ್ತ್ ಆಸೆಲುಂಡು ದಾದ ಗೊತ್ತುಂಡೆ ಇನಿ ನಮ್ಮ ಖುಷಿಟ್ಟುಲ್ಲತ್ತೆ ಅಂಚೆ ಎಂಕ್ ಈರ್ನ ಲೆಕ್ಕಿಡು ಸರ ಬೋಡು. ನಿಕ್ ಮಾತ್ರನಾ ನಿಂದೆ ಇಜ್ಜೌಲಾತ್ ದಿ ಎಂಕ್ಲಿನಿ ಸರ ಬೋಡಿ. ಇತ್ತ ನಿಕ್ಲಿಗೆ ರಡ್ಡು ಜನಕ್ಕಲ್ಲ ಸರ ಬೋಡತ್ತ ಎಂಡ ರಡ್ಡು ಸರ ಉಂಡು. ಒಂಜಿ ಅಮ್ಮ ಸರ ಒಂಜಿ ಗಂಗಾ ಸರ. ಅಮ್ಮ ಸರ ನಿಕ್ಕು ಗಂಗಾ ಸರ ನಿಕ್ಕು. ದಿ ಗಂಗ ಸರ ಏನ್ ಅಮ್ಮೇರೆ ಪೋದು ಕೊಡ್ಲಿ ಗಂಗ ಸರ ಬೋದಿರ್ ದಿ ಎಂಕಿನಿ ಸರ ಬೋಡಿ ಬೋಡಿ. ಎಂಕ್ಲಿನಿ ಸರ ಬೋಡು ಪಂಡ ಬೋಡೆ. ಎಂಕ್ ಬೋಡು ಸರ ಬೋಡಿ ನಿ. ಇತ್ತೆ ಸರ ಬೋಡಿನತ್ತ ಅಪಗ ನುಂಜಿ ಕೆಲಸ ಅಲ್ಪಕ ದಾದ ಗೊತ್ತುಂಡ ಯಾನ್ರ ರಡ್ಡು ಸೈಕಲ್ದ ಚೈನ್ ಉಂಡು ಐಕ್ ಮಂಜಲ್ ಫೈಂಟ್ ಹಾಕದು ಕೊರ್ಪೆ ರಡ್ಜಲ್ಲ ನಾಲಿಗೆ ಪಾಡೊಂದು ಬಲಿ ಬಲಿ. ಎಂಚಿನಿ ಸೈಕಲ್ದ ಚೈನ್ ಉಂಡು ಐಕ್ ಮಂಜಲ್ ಫೈಂಟ್ ಹಾಕದು ಕೊರ್ಪೆ ರಡ್ಜಲ್ಲ ಕೆಕ್ಕಿಲು ಪಾಡದು ಬಲಿ ಬಲಿ ಬನ್ನಿ. ಅವು ಈರೆ ಪಾಡೊಂದು ಪೋಲಿ ಎಲ್ಲ ಅಂಜಿ ತೆಡ್ಲ ಹಾಕುನತಿ ಒರಿ ಒರಿ ಈರೆ. ನಮಕ ತೆಟ್ಲಾಕರೆ ನಮಕ ಮೆಟ್ಲೆ ಹಾಕು ನಾವು ನೆನಪುದಿಲ್ಲ ಈ. ಈ ವಾ ಬುಡಿತಿದ್ದಿ ಕಂಡನಾಗ ತೆಡ್ಲಾಕರ್ದು ಬಲ್ಪನಾಲು ಇಂದೇ ಅಲೆಗೆ ಸೂದಿಲ್ಲ ಅಲೆಗೆ ಯಾನೇರ್ ಗೊತ್ತುಂಡತ್ತ ಯಾನ್ ಅಂಚಿಂಚಿನ ಪೊಣ್ಣತ್ತು ಪೆರಾಡಿ ಗುತ್ತದ ಪೊಣ್ಣು ಮಗಲು ಯಾನ್. ಯಾನ್ ಆಲೆಕ ಮುಲಿತಿ ಇಲ್ಲಡೆ ಬೀಡಿ ಕಟ್ಟಿನ ಕಾಂದಲ್ತ ಬೈದನಾಲ ಅತ್ಯಾನ. ಮುಲಿತೆಲ್ಲಿ ನಿನ್ನ ಅಪ್ಪೇದೆ ಕಮಲದೆ ಏರ್ದೆ ಮುಲಿತೆಲ್ಲೆ ಏತಿನ ತೇರ್ಪಿರಿಂಕ ನದಿ ಯಾಲ್ನ ಗಂಜಿ ಪಾಠದ ಗುತ್ತದಿಲ್ಲ ದಲ್ದಿ. ಓಹೋ. ಎನ್ಮ ಪಡೀಲ್ ಪೂರ್ತಿನ ಕಂಡ ಇತ್ತನು ಅವು ನಿಕ್ಕೋಲ್ ಗೊತ್ತು ನಾಯಿಗ್. ಏರ್ತೆ ನಾಯಿ? ಹೆಚ್ಚಿರಿ. ಈ ಏರಕ್ಕೆ ನಾಯಿ ಅಂತ ಈ ನಾಯಿ, ಅಂದದಿ ಈ ನಾಯಿ. ನಿನ್ನ ನಾನು ಇಂಚಲಿ ಬುಡ್ಪೆ ಬಂದೇನೇನೋ. ಏನ? ದಾದಾ ಹಾಕ್ಯಾರುಂಡ? ಬೊಕ. ನಿಕ್ಕ ಮೇಲೆ ಹಾಕ್ಯಾರುಂಡ? ಅಂದ್. ಉಂತುಲ ಅಮಸಾರ್ದಾನೆ. ದಾದಿ ದಾದಿ ದಾದಾಂಡಿ. ನದಿ ಅವು ನಮ್ಮ ಕಂಡನಿದ್ದೆ. ದೇವರೇ. ಓ ದೇವಿರಿಂದಿತ್ತು ಮೀರಾ ದಾದಾಲಿ. ఇంకా అభ్యాసం ఉండవా? ಅಯ್ಯೋ, sorry. ಸಾಂತೇಲು ಬಜ್ಜಿ ವಾ ನಮನೆ ಕುಲೆಕುಲು ಮಾರ ನಿಕುಲುಂಜಿ ಜೆಪ್ಪೆರ್ಲ ಬುಡುಪು ಜಾರತ್ತ ಮಾರ ನಿಕುಲೇ ಉಪ್ಪುನ ವಟಾರಡು ಬಾಕಿ ದಕಲಿ ಏರ್ಲ ಇಜ್ಜ ಸಾಂತೇಲ್. ಈ ಇವೆ ಕೋಡೆ ಮದ್ನಾಸಿ ಬಂದ ರೈಸುನು ಪೋನೇರ. ಯಾರ ಪೋಲೆ ಮಾರ. ಏನ್ ಬೇಕ್ಲೆ ಪಾರ ಬಂದ್ರೆ? ಪೋಲೆ. ಮತ್ತೆ ಎಂಕ್ಲ ಚಾಲು ಮತ್ತೆ ಎಂಕ್ಲಿಗೆ ಅಕ್ಲೆಗಂತೂ ಬಾಸೆಜ್ಜು ಮಾರ ನಿಕ್ಕಲೊಂಜಿ ಬಾಸೆಜ್ಜ ಕೋಡೆ ಮದಿಮೆ ಅದು ಬೈದಿನ ಹೊಸ ಮದಿಮೆ ಮದಿಮಲ್ ಇಲ್ಲದೊಲ್ಲ ಈ ಜೈದೇರು ಅಕ್ಲೆಗೆ ಈ ನಮ್ಮನೆ ಬೊಬ್ಬೆ ಬಾಟ ಉಪದ್ರಾಪನ ಗೊತ್ತಾಗ್ತದೆ ನಿಕ್ಕಿಲ ವಾ ಒಂಜಿ ಪನ್ಪುಜಾನು. ನಮ್ಮ ಮನ್ಮತ ಇತ್ತ ಗಂಟೆ ತಾನು ಗೊತ್ತುಂಡ? ಏತನ್ನು? ಪತ್ತೊಂದು ಗಂಟೆ ಅಂದು. ಪತಂಜ అయినತ್ರ. ಅಂದು. ಅರ್ಧ ಗಂಟೆ ಜೊತೆ. చెప్పను స్వయం కన్నమే. ಬೊಕ್ಕ ಅತ್ತ ಮಾರ ಈ ಒಂಜಿ ಸಮಗಟ್ಟ ನಿದ್ರಾತನ ಯಾವನ ಅವಳು ಆಲು ಊರಿಡಿ ಪನ್ಪಿನತ ಪೋತು ಬೆದ್ರಾಡು ಮೂಲು ಆಕಲು ಒಂಜಿ ಗಲಾಟೆ ಅನ್ಪೇರ್ ಮಾರ ಪುಲೆ ಕಾಂಡೆಲಾಕದಂದು ಈ ಪಂಡ ನಮ್ಮ ಕೋಡೆ ಮದಿಮೆದ ಹಾಲ್ಡು ಮದಿಮೆ ಪೂರ ಆಯ್ ಬೊಕ್ಕ ಹಿರಿಯಕಲ ಪೂರ ಕಾರ್ ಬತ್ತನಾಗ ಬರ್ಪೆ ಚಿಕ್ಕಿ ಬರ್ಪೆ ಮಾಮಿಂದ ಆಲಕಲ ಆಶೀರ್ವಾದ ತಂದು ಬುಲಿಪುನಾಗ ಅವಿರ್ದಚ್ಚ ದುಃಖ ಎಂಕ ಬೈದನ್ ಆಲು ದಾದ ಎನ್ನಲ್ ಫನ್. ಆಲು ದಾದ ಎನ್ನಲ್. ಹೊಸ ಮದು ಮಲತ್ತ. ಓಕೆ. ಎಂಚಿನ ಮದುವೆ ಛೇ ಇಂಕ್ಲೊಂಜಿ ಮದುವೆ ಒಂಜಿ ಬಿರಿಯಾನಿ ಉಂತೆ ಮಾರಾಯ. ಏ ಚಿಲ್ಲಿ ಏರ್ ಮೇ ಮಲ್ದಿನಿ ಬಾರಿ ಸೊಕ್ಕಿದ್ರು ಒರ್ಮ ಪ್ಲೇಟ್ ತಿಂತಾನು. ಓ ದೇವರ ಕೆಂಪು ಕೆಂಪು ಕಬಾಬೆ ಬಾರಿ ಸೊಕ್ಕಿತ್ತನು ಸಮ ತಿಂದಿನಿ ಸಮ ತಿಂದು ಹೋಯ್ದೆ. ಯಾಲವ್ವೆ ತೂಪುನಿ ಆ ನಮನೆ ಅಟ್ಟನೆ ಮಲ್ತದನು ಲಾಸ್ಟ್ ತಕ್ಲೆಗೆ ದಾನೆ ಮನಸ್ಸು ಕಮ್ಮಿ ಆತೀನಿ ಏತು ಪ್ಲೇಟ್ ತಿಂತಮೆ ಚಿಲ್ಲಿ. ಆಜಿ ಪ್ಲೇಟ್ ಪತ್ತೊಂಜಿ ಪ್ಲೇಟ್ ತಾನು ನೆನಪಿಜ್ಜಿ. ಅನ್ನಿ ಮಿರೆ ಅಥವಾ ನಿಕ್ಲೆಗೆ ಆ ನಮನೆ ರಾವ್ ಕುಟ್ಟೇರ್ ಎತ್ತನ ಸಾರ್ವಜನಿಕ ಅನ್ನ ಸಂತರ್ಪಣೆಗೆ ಪೋಯರಾಪ್ಜ ಈ ಪಾಪದಾಯ ನಾನೇ ಮದಿಮೆ ಆವಡ ಮಾರ ಅತಿ ಈ ಒಂಜಿ ಪಾಪದಾಯ ಬ್ಯಾಂಕಲ್ಲಿ ಹುಟ್ಟೋಡ ಅಂದು ಮದಿಮೇರೆ. ಕಾಕಜಿ. ಒಂಜಿ ಮದಿಮೆದ ಕಾಕಜಿ ಕೊರ್ರ ಇಜ್ಜಿ ಮಾರೆ ಇಡೀ ಇಲ್ಲಡ್ ಬೀಗ ಪೂರ ಬಾರ್ದು ಇಡೀ ಪಟ್ಲಮೆ ಬರ್ಪಿನೆ ಜೋಕುಲು ಬಾಲೆಲ್ ಕೈಕಂಜಿಲು ಪೂರ ಬರ್ಪಿನಿಂದ ಲೆಕ್ಕಡ ವಾ ನಮನೆದ ಅರ್ಬು ಕೂಟುನು ಮಾರೆ ಓಡೆ ಮುಟ್ಟ ಬಣ್ಣ ಮದಿಮೆ ಮದಿಮಲೆಗು ವನ ಸಿಜ್ಜಿ ಓಲಾಂಡಲ ಕೇಂದನ ಒಂಜಿ ಕ್ಯಾಟ್ರಿಂಗ್ ದಕ್ಲು ಮದಿಮೆ ಮದಿಮಲೆಗೆ ಲಾಸ್ಟ್ ಒಂಜಿ ದೆತ್ತಿ ಪೀರ್ ಅವೆಲ್ಲ ಪೀರಾವಡು ಬತ್ತಿ ಏರ ಒಕ್ಕುದುಕೊಂಡು ಆ ನಮನೆ ರಕ್ಕ ಸೇರ್ವನ್. ಛೇ. ಒಂಜಿ ಜೋಕುಲು ಎಲ್ಲೆಲ್ಲ ಜೋಕುಲೆಗ್ ಪೂರ ಒಂಜಿ ಪ್ಲೇಟ್ಗೆ 250 ರೂಪಾಯಿ ಆ ಎಲ್ಲೆಲ್ಲ ಜೋಕುಲ್ಡ ಆ ಪ್ಲೇಟಿನ ಪೂರ ಕೊರ್ದು ಅರ್ಧಂಬರ್ಧ ತಿನ್ಪದು ಪೂರ ಅರ್ಧಂಬರ್ಧ ದಿನ ಬಂಜಿ ಅಪ್ಪುಜಾನು ಮರಲೆಲ್ಲ ಕಾಂತುಂಡು ಆತು ಲಕ್ಷ ಖರ್ಚು ಮಲ್ತು ಅರ್ಧ ಜೋಕ್ಲೆಗ್ ನೆರ್ಪಿನ ಅಪ್ಪೆಲ್ಲಗೆ ನೆರ್ಪಿನ ಅಂದು ಗೊತ್ತ ಅಪ್ಜಿ. ಆ ನಮೂನೆ ಉಂಡೆತ್ತ ಸೀದಾ ಇಲ್ಲಡೆ ಪೋಯಿನ ಪಕ್ಕ ಜೆತ್ತಿನಿ ಎಂಚಿನ ನಿದ್ರೆ ಬಿಡ್ದು ಗೊತ್ತುಂಡ. ಈ ಸ್ಟೇಜಿಗೆ ಬೈಜನ. ಸ್ಟೇಜ್ ವೈದ್ಯ. ಕವರ್ ದೀತಿ. ಬಿಲ್ಕುಲ್ ದೀತಿಜಿ. ಸಣ್ಣ ಮೇಲೆ ಯಾಲವ್ವೆ ತುಪಿನಿ ಜನ ಒಂದ್ ಸಾರ ಅಂಡಲ್ಲ ಕವರ್ಡ್ ತಾನೆ ರಡೇ ಸಾರ ಕೂಡ್ದಿನಿ ಅತ್ತೆ ಒರಿಯರಿ ಒಂಜಿ ಕವರ್ಡ್ ಐನೈನ್ ರೂಪಾಯಿ ಅಂಡಲ್ಲ ದೀತುಂಡು ಒಂದ್ ಸಾರ ಜನಕ್ಕೆ ಐನ್ ಸಾರ ಆತಂದೆ ವಾನಮ್ನೆದ ರಕ್ಕ ಸೇರ್ ಮಾರೆ ನಿಕಲೊಂಜಿ. ಆಂಡ್ ಬುಡುಬೆ ಅಂಡೆ ಯಾನ್ ಐತ ಇಡಿಟ್ ಒಂಜಿ ಮಕ್ಕರ್ ಗೊತ್ತುಂಡ ಯಾನ್ ಒಣಸ ಮಾಲ್ತು ಪಿದೆ ಬತ್ತೆ ಒಂಜಿ ಜಡ ದೆತ್ತೊಂದು ಒಂಜಿ ಅಡಿಗೆ ದೆತ್ತೊಂದು ಬತ್ತೇನು ಆಪ ಎದುರು ಸ್ಟೇಜ್ ಅಲ್ಪ ತೂಪೆ ಭಯಂಕರ ಸಭೆ ಎತ್ತುಂಡು ನಿಕ್ಲಿ ಒಲ್ಲ ಪೆಟ್ಟು ವಾಡಿಯರ. ಪೆಟ್ವಾಟ್ ಅತ್ತಿಯ ಮಾತೆರ್ಲೆನ್ನ ಬಡಿದಿನ ಸೆಲ್ಫಿ ದೆಪ್ಪು. ಸೆಲ್ಫಿ. ಎಂಚಿನ ಪೊರ್ಲು. ದಾದವನ್ಪ. ಈ ಪಣ್ಣ ನಮ್ಮ ಆನಂದ ಯಾನೊಂಜಿ ರಡ್ಡು ವರ್ಷದ ಒಂಜಿ ಪೊಣ್ಣು ಒಂಜಿ ಎಡ್ಡೆ ಪೊರ್ಲುದ ಪೊಣ್ಣು ಬೋಡು ಯಾನೊಂಜಿ ಕಾತಂತೆತ ಅಂಚಿನ ಪೊಣ್ಣು ಎಂಕಿತ್ತೆ ತಿಕ್ಕಿ. ದಾದವನ್ಪ ಬೇ. ಮಾತೆರ್ರ ಚೀನು ಒಲ್ತು ಮಾರೆ ಪೊಣ್ಣು ಒಲ್ತು ಮಾರೆ ಪೊರ್ಲು ಪೂರೆರ್ಲ ಅಲ್ಲ ಸೆಲ್ಫಿ ದೆಪ್ಪು ಸ್ಟೇಜ್ ಸ್ಟೇಜ್ ಇರ್ದು ಏರ್ಲ ಜಪ್ಪರೆ ಕೀಣ್ಣೇಜ್. ಆತು ಪೊರ್ಲು. ಮದಿಮೆ ಯಾನ್ ಬರೀಟ್ ಅಕಲ್ ಪೂರ ಸೆಲ್ಫಿ ದೆಪ್ಪು. ಎಂಚಿನ ರೂಪ ಅದು ಅಂಜಣ್ಣ. ನಮ್ಮ ಶಕ್ತಿ ನಗರದ ಚಿಕ್ಕಮೇಚಾರ ಜಯಂತಿ ಚಿಕ್ಕಮ್ಮ ಆರ್ ನಮ್ಮ ಬೊಡಿದಿನಿಕೆ ಏನು. ನಮ್ಮ ಓ ಅವ್ ಬಾಯ್ ತಾತ ಬರ್ತೀನಿ ಎನ್ನ ಬೊಡಿದಿ. ಬಾಯ್ ತಾತ. ಎನ್ನ ಬೊಡಿದಿನಿಕೇನು ಸತ್ಯ ಪನ್ ಮನ್ಮತ ಅವು ಐಶ್ವರ್ಯ ರೈನ ತಂಗಡಿಯಾಗಿ. ಆತು ಪೊರ್ಲು. ಎಂಕ್ ನಾಚಿಕೆ ಈ ಪಣ್ಣ ನಮ್ಮ ಅಲ್ಲಿನ ಹೊರ ತುಂಡ ಕುಡರ ತುಕ್ಕ ಕುಡರ ತುಂಡ ನನವರ ತುಕ್ಕ ತೂಕ ತೂಕ ಅಂದೇ ಪಿಂಜ ಇಂಚಿನ ಪೊರ್ಲು. ಮನ್ಮತ ಮನ್ಮತ ಬೇಜಾರಾಗ್ತದೆ ಹೊರ ಲೆಪ್ಪು ಮೇಡ ತೂಪೆ. ಡೇಯ್. ಅಥವಾ ಹೊರ ತೂಪು ಜಾತ ಗೋಡೆ ತೂಪು ಜಾತ ಐಕ್ವ. ಈ ತೂತಿ ಚಂದ ಮಾತ್ರ ಲೆಪ್ಪು. ಹೊರ ಲೆಪ್ಪು. ದೃಷ್ಟಿ ಪೂರ್ಣ ಹೊಸ ಮದಿಮಲದ. ಜಾಗ್ರತೆ, ಜಾಗ್ರತೆ. ರಪ್ಪ ಬತ್ತ ರಪ್ಪ ಕಡಪ್ರ. ಹೈಫೈ ಅದು ಪೊಡೆ ಚಿರಂಶ. ಬಾಸುಮತಿ ಓ ಬಾಸುಮತಿ ಅಲ್ಲ ಅಕ್ಲೆ ತೂ ಅಡಿಗೆ ಬಲ. ಒಂದು ಬಾಸುಮತಿ ಅತ್ತೊಂದು ನಿಂಗಾಲು. ತಮ್ಮೆ, ಅವ್ ನಿಂಗಲಾಡು ಉರ್ಪೆಲಾಡು ಎನ್ನ ಪಾಲ್ದ ಬಾಸುಮತಿ ಗೊತ್ತಾತದ? ಒಂಜಿ ಎಡ್ಡೆಮೆ ನಿನ್ನ ಚಾನ್ಸ್ ಐಟ್ ಎನ್ನ ಯಾನ್ ಲಗಾಡಿಯೇ ಹೋಯಿನಿ. ಎನ್ನ ರಡ್ಡು ಕುದುಪೆದ ಬೊಡೆದೇರ್ಲು ಕುದುಪೆ ಬಂಜಿದ ಅಕಲ ಬಂಜಿ ದಿಂಜಾ ದಿಂಜಾ ಸಾಕಾಡು. ನಿಕ್ಕ ಬಂಜಿ ದಿಂಜಾ ಅಗತ್ಯ ನೆಜ್ಜಿ. ಹೌದಾ ಈಗ? ಬಂಜಿ ಹೆಜ್ಜೆ ಎಂಚಿಲ್ಲ ನೋಡಿ ಈ ಪಲ್ಲು ಕುದುಕಿ ಈ ಸಿಂಗಾಲಿಕ ತಾಲಿ ಕಟ್ಟಿಲೆ ಕಾಂಡು. ನನ್ನ ಬೆಲೆ ಬೋರೆ ಜಮೂಲೇನಾ? ಬೇಲೆ ಅಲ್ಲ, ಬೇಲೆ ಬೇಲೆ ಮಾತಲ್ಲ ಬೇಲೆ. ಸಮ. ಎಂಚಿನ ಅವಡು ಮನ್ಮತ ಇವನ್ ಮೀಂದ ಮುಳ್ಳುಗಳ ತಾಲಿ ಕಟ್ಟಿಯ ತಾವು ಖುಷಿಯ ನೀನು. ಏರೆ ಮೀನ ಮುಲ್ಲು, ಏರೆ ಮೀನ ಮುಲ್ಲು, ಯಾನ್ ಮೀನ ಮುಲ್ಲ, ಯಾನ್ ಮೀನ ಮುಲ್ಲ. ಓಯನ್ನ ಐಶ್ವರ್ಯ ರೈಯೇ, ಓಯನ್ನ ಸಿಲ್ಕ್ ಸ್ಮಿತಾ, ಓಯನ್ನ ಕತ್ರಿನಾ ಕೈಫೋ. ಏ ರಾಜಾ, ಓ. ಆಜಾ, ಅಂದರ್ ಆಕೆ ಸೋಜಾ. ಸೋ ಜಾऊं, ಸೋ ಜಾऊं. ಆಜಾ. ಆಳು ಪೋನಾಗ ಡಿಸೋಜೇರಲ್ಲಿ ಎತ್ತಾಲು ಡಿಸೋಜ. ನಿಸೋಜ ಅತ್ತ, ಆಜಾ ಆಜಾ ಅವನ್ನಿ ಸೋಜಾ. ಅತ್ತಮೆ ಒಂದು ದಾನೆ ಮೆ ಅವುದಾನೆ ಅಂಚಾವು. ಓ. ಅವುದಾನೆ ಅಂಚಾವು. ಆ ಅವು ಬಾರಿ ಮಲ್ಲ ಒಂಜಿ ವಿಷಯ. ಹಾ. ಅಲ್ಲ, ಅಮ್ಮೇರು ಮಲ್ಲಾ ಕೋಕ ಇದಾರು. ಕೋಕೈ. ಆ ಊರುಡೆ ಪುದರುಂಡು ಕೋಕಾಯಿ ಕೊರಗಪ್ಪ ನೀನು. ಕೋಕೈ ಕೊರಗಪ್ಪ ನೀ. ಆ ದಾಲ ಏರ್ಲ ಪಂಡ್ರೆಜ್ಜ. ಹಾ. ಆ ಕುಂಬರ್ನು ಆ ಜನ ಬಾರಿ ಬೆಚ್ಚಡು. ಕೋಕಾಯಿಡು. ಅಲ್ಲ ತಗಡು ಬೆಚ್ಚ ಕೋಕಾಯಿ ಕೊರಗಪ್ಪ ನೀನು ಬುದರ್. ಚೆಕ್, ಆ. ಅಂಚದು ಮಲ್ಲ ಇಂಚ. ಆ, ಅವು. ದಾಲ ಪನ್ಯರಿಜ್ಜ ಕುಂಬರ್ನಿಟ್ಟು. ಅಂದೆ ಅಂತೂ ಏನ್ ಅಣ್ಣ ಟೆನ್ಷನ್ ಅಲ್ಪ ಪೆರಿಜ್ಜ. ಹಾ. ಒಂಜಿ ಕಿಸ್ ಕೊರ್ನ ಅಡೆಗೆ ಸ್ಟಾಪ್. ಒಂಜಿ ಕಿಸ್ ಕೊರ್ನ ಅಡೆಗೆ ಸ್ಟಾಪ್ ಇತ್ತ ತೀಜನ. ಅದು ಓಕೆ. ಕುಮ್ಮರಿ ಪೆಟ್ಟಿಗೆ ಒಂಜಿ ಕಿಸ್ ಕೊರ್ನ ಅಡೆಗೆ ಸ್ಟಾಪ್. ಒಂಜಿ ಇತ್ತೆ ಒಂಜಿ ವೇಳೆ ಈ ಜನಿನ ಪೊರ್ತುರು ಇಂಚೇನೆ ಆಂಡ ಕೋಕಾಯಿ ಬತ್ತಂಡ ತಾನು. ಅತ್ತ. ಹಾ. ಈ ಇತ್ತಡೆ ಒಂಜಿ ಕೊರು. ಏ ಮರಲ ಏನ್ ಕೊರ್ರೈಕ್? ಅಕ್ಕ ನಿಕ್ಕದಾಯ ಮಾರ ಎನ್ನ ಬಡಿದಿನ ವಿಷಯ ಯಾನಾಲೇನ್ ಬಿಡ್ದು ಓಡೆಗಲ ಪೋಪು ಜಾನತ್ತ ನಿನ್ನ ಬಡಿದಿರಲಿ. ಎನ್ನ ಬಡದೇರ್ಲೆಂತ ಅದೇ ಸಂಬ ಪನ್ಪಿನ ಮಾರೆ ಸಾವು ಹೆಬೆ ಒಂಜಿ ಬಡಿದಿಂದು ಆ ತೋರದ ಕಲ್ಪನೆದ ಕಲ್ಲು ಪೋಪಿನ ಕೈ ಉಂಡ ಐತ ಅವು ಉಲೈ ಕಡೆ ಒಂದು ಉಂಡು ಮುರನ ಒಂಜಿ ಮೈಟ್ ಮೊಬೈಲ್ ಬತ್ತೊಂದು. ಅಂದ. ಅರೆ ಪಿಜ್ಜಿ ತೂಪೆ ಖಾಲಿ ಕಡೆಯವನು ಆಡೆ ಮುಡದ ಬಡಿದಿ. ಅಂದ. ಕೊಂಜಿ ಬಡಿದಿನ ಬಗ್ಗೆ ಗೊತ್ತು ನನಗೆ. ಅದೇನೆ. ಫ್ಯಾಷನ್. ಏಸ್ ಸರ್ತಿ ಪೋತು? ದಾದಾ? ಮೋಸನ್. ಫ್ಯಾಷನ್ ಯಾವ ತೀಡು ಪ್ರದು. ಇದ್ದಿದ್ದೆ ಪೋಪಿನ ಅಬ್ಬ ಪಾಡಂದೆ ಪೋಯ್ ಜಲ್ದ. ಆರ್ದು ಪೋಪಲ್ಯ. ಹಾ ಫ್ಯಾಷನ್ ಸೋಟಿ ಅಂತ ಉಪ್ಪೆಂಗ್. ಅವ್ರು ಸಿಗ್ನಲ್ ಬರ್ತದೆ ಬಡಿದಿ ಬತ್ತಲ್. एक दो तीन चार पाँच छः सात आठ नौ दस ग्यारह. ಹಾಯ್ ಪುಟ್ಟ, I am so happy. ಕುಟ್ಟೆ ಜಾಗ್ರತೆ ಕುಟ್ಟೆ, ಕಣ್ಣಗ್ ಬೆಚ್ಚಡುಲ್ಲೆ ದೂರ ಉಂಟು. ತಲಕಡಿಕೆ ಸರಿ ಬಂತೆ ನಾಲ್ ಜನ ಎದುರು ನನ್ನ ಪುಟ್ಟೆಲೆ ಪೊಚ್ಚಿಂದು ಪುಟ್ಟೆಲೆ ತಂದು ಜಾಗ್ರತೆ. ಯಾ ನೀರಿನ ಪುಟ್ಟೆಂದು ಲೆಪ್ಪುನು ಪುಟ್ಟ, ಯಾ ನೀರಿಗೆ ಸತ್ಲಿಪಂತೆ ಎನ್ನ ಪುದರ್ ಖಾಲಿ ತಲಕತ್ತು ತುಳುವೆರಿ ಬಾಲೆ ತಲಕ ಅವಿಂಕ ತುಳು ಚೌಡ್ದಕ್ಲಿ ಕೊಡ್ತಿನ ಬಿರುದು ಅನ್ಸಲ್ ತಾನೆ. ಅತ್ಯ ತುಳುವೇರ ಬಾಲೆ, ತುಳುವೇರ ಬಾಲೆ ಇರ್ದಲ್ಲ, ತುಳುವೇರ ಬಡಿದಿ ಎಡ್ಡಿತ್ತು ನಾನು ಅತ್ ಮಾತಿರಗ್ಲ ಸುಲಾಭ ಲೆಪ್ಪರೆ ತುಳುವೇರ ಬಡಿದಿ ಓ ಪನ್ನೋಡು ತುಳುವೇರ ಬಡಿದಿ ಓ ಪಾರಂದು ತುಳುವೇರ ಬಡಿದಿ ಬಾರ್ಸಕದ ಬುದರತೆ ತುಳುವೇರ ಬಡಿದಿ. ಅವೇ ನಿನ್ನ ಬಡಿದಿದ್ದಿಲ್ಲ ಎಂಕುಲು ಲೆಪ್ಪ ಸರಿ ಅಪ್ಪನವ. ಅಲ್ಲ, ತುಳಿಯರ ಬಾಸ್ಮತಿ ಬಡಿದಿದ್ದು. ಇಟ್ಟಿದ್ದು ಬುದರ್. ಏಪಲ ಇತ್ತಿನೇ. ನನಮಿನಿ ಚಮಲ್ ಪೊಡಿ ಆ. ಇರ್ದಾಯ ಬೆಚ್ಚಾಪಿನಿ. ಪುಟ್ಟ. ಯಾನ್ ಮರಡಿ ಫ್ಯಾಷನ್ ಶೋ ಕಾಂಪಿಟಿಷನ್ ಪೋದಿತ್ತೆ. ಪೋದಿತ್ತ? ಕಾಂಪಿಟಿಷನ್ ದವಲಿಂಕ ಸೆಕೆಂಡ್ ಪ್ರೈಸ್. ಅಂದ ಕಂಗ್ರಾಚುಲೇಷನ್ ಪೆಟ್ಟು ಕಾಯಿನ. ಅಲೋ ಅವು ಎಂಕು ಬಂಡ್ರೆ ಈ ಬಂಡ್ರೆ ಅಗತ್ಯ ಜೋ. ಸಾರಿ. ಆರೆಗೆ ಉಂಡತ್ತ ಫ್ಯಾಷನ್ ಪಂಡ ಆಪಿನೇಜಿ. ಸತ್ಯ ಈ ಬರ್ಪಿನ ತುಂಬ ಬಾರಿ ದೂರ ಅಂತೀನಿ ನಾನು. ಆರೆ ಏಪಲ ಇತ್ತಿನಲ್ಲಿ ದೂರ್ನತ ಮುರನೆ ಅವ್ಳು ಕಾಂಪಿಟಿಷನ್ ದವಲು ಜಡ್ಜ್ ಲಕ್ಕಲು ಏರ್ ಗೊತ್ತುಂಡ? ನಾಲ್ ಜನ ಹ್ಯಾಂಡ್ಸಮ್ ಸಿಂಗನಕ್ಕಲು. ಸಿಂಗನಕುಲು. ಮನ್ಮತ. ಸಿಂಗನಕಲ್ ಸೋ ಕ್ಯೂಟ್ ಅಂತ. ಸಿಂಗನಕುಲು ಸೂಪರ್. बल्ले बल्ले हो जाएगी बल्ले बल्ले. ಬಲ್ಲೆ ಬಲ್ಲೆ. ಬಲ್ಲೆಗೆ ತೂಗೋರ್ಪ ನಿನ್ನ ಬಲ್ಲೆ ಬಲ್ಲೆ ಹ್ಮ್. ದಾ ನನ್ನ ಬಲ್ಲೆಗ ಬಲ್ಲೆದ ಸುದಿಯ ತನ್ನ ಬಲ್ಲೆದ ಸಿಂಗಿನ ಕುಳಿತಿನ ಪ್ರೋಗ್ರಾಮ್ ಪೋಯ ನಾನು ಜಾಗ್ರತೆ ಕೆರುವೆ ನಾನು. ದಯ. ದಯ ಪನ್ನಕ ಅಕುಲು ಬಲ್ಲೆ ಉಂಟು ಉಳ್ಳೆ ಉಳ್ಳೆ ಮನ್ಪುಜಾರ ತುಂಬರ ಬಂತಜಾರ. ವಾನಮನೆದ ಡೌಟ್ ಪುರುಷೆ ಮಾರೆ ಎಬ್ಬಾ ಬಡಿದಿನ ಮಿತ್ತ ಡೌಟ್ ಅಲ್ಪನ ಪಾಡ್ಯ ಸಿಂಗನಕುಲ್ಲ ಪಾಪ ಪಾಡಲ್. ಅಂದ ನಿನ್ನ ಬೊಡಿದಿನ ಕಡಪುಡು ಸರಿ ಅಪ್ಪನ ಎಂಬು ತೂಪ. ದಾ ಯಾಕಲ ಕಾರ್ದಾಡಿ ಊರು ಸಯ್ಯರ್. ಸೈಯೋಡೆ ಸೈಪಿನ ಬೀಗರ. ತಿತ್ತೀರಿ ಪಕ್ಕಿದಲೆ ಕೊಲ್ಲಲ್ ಅಬ್ಬಾ ಮಾತಿರ್ಗಲ ಎನ್ನ ಬಡಿದಿನ ಮಿತ್ತೇ ಕಣ್ಣು ಆತ ಪೊರ್ಲದ ಬಡಿದಿನ ಆ ದೇವಿರ್ ದಾಯಿಂಕ್ ಕೊರಿಯೇರ. ಸೈಯಡ. ಮನ್ಮತ ಮೇರೆ ಏಪಲ ಅಂಚನೆ ಮೇರೆಗೆ ಫ್ಯಾಷನ್ ಪಂಡ ಆಪಿನೇಜಿ. ಅಂದ. ಆ ಇದ್ದಾನೆ ಯಾನ್ ಒರ್ತಿ ಕಾಂಪಿಟಿಷನ್ ಪೋತಿನಲ್ಲ. ತೀರ್ ಪೋತೀರು. ಎಂಕ್ಲ ಇಡೀ ಫ್ಯಾಮಿಲಿ ಕಾಂಪಿಟಿಷನ್ ಪೋತಿನಕುಲು. ಇಡೀ ಫ್ಯಾಮಿಲಿ? ಪೂರ ಪೋತಿನಕುಲೆ. ಅಡೆ ಒಡೆ ಫ್ಯಾಷನ್. ದಾಲ ಬೋಡಾತಲಿದೆ ಕವಿ. ಎನ್ನ ಮಮ್ಮಿ ಉಂಡತ್ತ, ಆರ್ಲ ತುಂಬ ಕಾಂಪಿಟಿಷನ್ ಪೋಂದಿತ್ತೀರು. ನಿನ್ನ ಮಮ್ಮಿಲ? ಈ ತೆಟ್ಟೆ. ಈ ತಿಟಿ? ಈತೆ ಮಮ್ಮಿ, ಮಮ್ಮಿ ಬುಡು, ಎನ್ನ ಅಜ್ಜಿ. ಅಜ್ಜಿ. ಆರ್ಲ ತುಂಬ ಕಾಂಪಿಟಿಷನ್ ಪೋಂದಿತ್ತೀರು. ಆ ತೆಟ್ಟೆ. ಅಜ್ಜಿಲ ಆ ತೇಟ? ಏ ಅತ್ತತ್ತೆ, ಆರ್ ಫುಲ್. ಅವೇ ಅಜ್ಜಿ ಆತ್ ಮಾಡಿನ ಏರ್ ತುಯ್ಯಾರತೆ ಕಾರ್ ಮತ್ತೆ ನೆರಿಗಟ್ಟು ದುಪ್ಪು ಜಪ್ಪ. ದಾ ಏನ್ ಅಜ್ಜಿಗೆ ಮಕ್ಕರ್ ಮಲ್ಪನ ಬೊಡ್ಚಿ. ಎನ್ನ ಅಜ್ಜಿನ ಕಾರ್ಬಾರ್ ಗೊತ್ತುಜಿ ನಿಕ್. ದಾದ? ಆರು ಒಂಜಿ ಟೈಮ್ ಉಂಡತ್ತ, ಪಜಿರ್ಕೆತ್ತರ ವೈಟ್ ಪೊಂದಿದ್ದೀನಿ ಗೊತ್ತುಂಡ? ವೈಟ್ ಬಂತೀನಿ? ಬುಲೆಟ್. ಪಜಿರ್ ಕೆತ್ತರೆ ಬುಲೆಟ್? ಮನ್ಮತ್, ಈ ದೂರ ಪೋಯ. ಅಪಗದ ಬುಲೆಟ್ ಬುಗೆಂಚ ಪೋಪುನು? ಬುಲೆಟ್ ಸಾವಲ್ಲ. ಮೊಲ್ಲ ಅಜ್ಜಿನ ವೈಟ್ ಪಾಡಂತೀನಿ ಗೊತ್ತುಂಡ? ಈ ನೆಟ್ ಗೈ ಕಾಯಿ ಗಾಡಿ ಪಾಡೊಂದು ಪೋಂತೀನಿ ಪೂರಿಗೆ ಅಜ್ಜಿಗೆ ಆಸ್ಪತ್ರೆಗೆ ಟ್ರೀಟ್ಮೆಂಟ್ಗೆ. ಅತ್ತೆ ಆನಂದ, ಈಲೊಂಜಿ ಪನ್ಪ ಮಾರ ಬೊಕ ಹುಷಾರಿಜ್ಜನ್ನಕ್ಲೇನು ಏರನಾಂಡಲ ಬುಲೆಟ್ ಲೆತ್ತೋಪೇರ ಕೈ ಗಾಡಿ ಲೇತ ಅತ್ತು. ಒಂಜಿ ಉದಾಹರಣೆಗೆ ಪನ್ಪಿನಿ, ಅಲ್ಲ ಅಜ್ಜಿಗೆ ಲೂಸ್ ಮೋಷನ್ ಪನ್ಕ ದಾದನ ತಿಂದು ಕಾಂಡೇರ್ ದಿಂಚ ಪೊಂಜೆಂಡು. ಆ ಲೂಸ್ ಮೋಷನ್ the ಪೊಂಜೋನು ಬುಲೆಟ್ ಮಿನಿ ಕುಲ್ಲಾಡು. ಬುಲೆಟ್ ಮೂಲು ಡುಗು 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 ಅನ್ನ ಪಿರೋಡು ಪುಕ್ ಪುಕ್ ಪೋ. ಜಾಸ್ತಿ ನಿನ್ನ. ಸಾರಿ. ಸಾರಿ, ಈರ್ದಾಲ ಮಕ್ಕರ್ ಮಲ್ಪೆಡ್ದಾಲ ಕಮ್ಮಿ ಇಜ್ಜಾರಿ. ಇರಿರ್ದಾತ್ರೆ ನೆರಕೆರ್ತಕ್ಲೆ ಕುಟುಂಬದಕ್ಲೆ ಪೂರ ಮಕ್ಕರ್ ಮಲ್ಪುನು ಅತ್ತಿಗೆ ಹತಿಯ ಮೇರ್ ಮಲ್ಲ ಜನತಲೆಕ ಮಲ್ಪು ಇರತ್ತ. ಮೇರ ಹನೆ ಬರ ಗೊತ್ತಿಲ್ಲ ನಿಕ್. ದಾದಾನೆ ಬರ ಫನ್ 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 ಫನ್. ಗೊತ್ತುಂಡ? ಮಲ್ಲ ಸುಬಗಲೆಕ ಮಲ್ಪೇರು. ಮನ್ಮತ್ತ, ಯಾನುಡತ ಮದ್ಮೇಡ್ ತುಂಬ ಸುಳ್ಯಾಡು ಪಾಶ್ ಇತ್ತೆಯ. ಮೇರ ಮಲ್ಲ ಬಜ್ಜೆ ಇದೆ ಎಷ್ಟೇಟ್ ಉಂಟು ಬಂದು ಏನನ್ನ ಮೇರೆಗೆ ಮದ್ಮೆ ಮಲ್ತು ಕೊರಿಯರು. ಮೂಲ್ ಬತ್ತೂಪೆ ಎಷ್ಟೇಟ್ಲೆಜ್ಜಿ ತಾಲೆಜ್ಜಿ ಅವಳೊಂದು ಗುಜ್ಜಿ ಗುಡ್ಡ ಪೊಣ್ಣನ ಮದ್ಮೆ ಅದು ಅವೇನ್ ಇಲ್ಲ ನಿಲ್ಲ ತುಂಬ ಇದ್ದೀರು. ಮಿಂದ ಸಾಯ್ಬೇರು ಬತ್ತೀರಿ. ಮಿಂದ ಎನ್ನ ಬುಡಿದಿ ಕೋಡೇರಿ ದಿಂಚ ಪನೊಂತಲ್ ಒಂದು ಪನ ಎಂಗುಲು ಗಂಜೋನ ಸುಡುಂಚಿನವನು. ಅಂಚ ಮೀಂದಾರ್ ಬತ್ತನ ಪಲ್ಲೆ, ಮೀಂದಾರ್ ಬತ್ತನ ಪಲ್ಲೆ ಅಂಚ ಅಲ್ದ ದಾದ ಬೂಡು. ಆ ಕೇನುಡಿ ಮದ ಮಲತ್ತ ಕೇನುಡಲ್ಲಿ. ಬಾಸುಮತಿ, ನಿಕ್ ನಂಗಾವ ಕುರ್ಚಿಯಾವ? ಎಂಕ್ ಮುಗುಡ. ಮುಗುಡ? ಮುಗುಡು ಒಲ್ತು ಮಲ್ಲ ಅಮ್ಮಲ್ತು ಕಣಪುಣ್ಯ ಅತ್ತ. ಮೀಂದ ಸಾಯ್ಬೇರು ಕಡಲಿಗೆ ಜಪ್ಪುನ ಅತ್ತ ಕೆದುಕು ಜಪ್ಪು? ಆತ ಗೊತ್ತಾಗ್ಬೇಕು. ಹಾ, ಅಲ್ಲ, ಮುಗುಡು ಕೇಂದ್ರ ಕಾರಣ ಉಂಟು. ದಾನೆ? ಮೊಗಲ ಹಳ್ಳಿ ಇಲ್ಲುಪ್ಪುನು ಅಡೆ ಮೀಂದ ಸಾಯ್ಬೇರು ಏಪಲ್ ಹೊರ ಪೋಪು. ಅಂಚದು ಮಲಗೆ ದಾಲ ಮೀನು ಮೀನು ಆಸೆ ಅಂಡ ರಪ್ಪ ಅಮ್ಮೆ ಡಾನ್ ಬರ್ ಆರ್ ಬರ್ಮುಡ ಬಾರ್ದು ಎದುರುಡು ಮಲ್ಲ ಕೆದುನ್ನ ಐಕ್ ಲಾಡು ಈತ ಮಲ್ಲ ಮುಗುಡು ಪತಾರ್ ಪುಲಿ ಮುಂಚಿ ತಿನ್ಬಿನ್. ಅವೇ ನೆನಪುಡು ಅಲ್ಲಿ ಮುಗುಡು ಬೋಡು ಮೂಲು ಮುಗುಡು ಒಲ್ತು ನಿನ್ನ ಅಮ್ಮಡಕೇನು ಪೋ. ಪುಟ್ಟ, ಪುಟ್ಟ, she is in trouble. I think it's a fits. Give me ಕತ್ತಿ, ಕತ್ತರಿ ಕೊಟ್ಟು ಗಿವ್ ಮೀ. ಅಲೋ, ನಿನ್ನ ಕತ್ತಿ ಕೊಟ್ಟು ಪಿಕಾಸನ ಮುರ ನಿನ್ನ ತಿಗಲೇ ಬಾಡ ಸಣ್ಣ. They ತಿಗಲೆಗ್ ದಾಯಿಗೆ ಅಲಗೆ ಫಿಟ್ಸ್ ಶುರುವಾತ್ರಿ. ಅವು ಸಂಗತಿ ಬೇತೆ. ಈ ತಿರುಗುದುಂಟು, ಈ ತಿರುಗುದು. ದಾಯಿಗೆ ತಿರುಗುದು? ತಿರುಗುದುಂಟು ಅವು ಸಂಗತಿ ಬೇತೆ ಫನ್ ಪ್ಯಾನ್. ದಾಯಿ ತಿರುಗುದು ಮೇರೆಗೆ ಹಾತ್ ಗೊತ್ತಾಗ್ತದ. ಚಲಿ ಏನಾಗಿದೆ ಕಣ್ಣು ದಾದೆ ದಾದ ಒಂದು ಹೌದಾದೆ ಬಾಯ್ಡ್. ಅವು ಸಂಗತಿ ಬೇತೆ. ಈತ ಮಧು ಇರ್ತಾಳ. ಇರಕ್ ಅಂಚನೆ ಆವಡಿ, ಇರಕ್ ಅಂಚನೆ ಆವಡಾರ್ಲ. ಅವಳು ನಾಂಗಲೆಜ್ಜಿ ಕುರ್ಚಿಲೆಜ್ಜಿ ಆಡ ಮನಂಗ ಮಾತ್ರ ಪುಣ್ ಮನಂಗ ಅವ ದೊಂಡೆಡ್ ತಿಕ್ಕೊಳ್ನ ಮುಳ್ಳು ಮತ. ನಿನ್ನ ಮನಂಗಿಗೆ ಸೂದಿಂಡು ಮನ್ಮತ. ಅದೇ. ಮೂಲಿದ್ದೆ ದಾದಾಣ ಗೊತ್ತುಂಡ? ದಾದಾಯಿನಿಯ ಈದಾಯ್ ಹುಲಿ ಪುಣ್ಯ. ಎನ್ನ ಕಂಡನಿ ಉಂಟತ್ತ. ನಿನ್ನ ಕಂಡನಿ? ನಿನ್ನ ಬುಡದಿ ಕಿಸ್ ಕರಿಯರ. ಕಿಸ್ಕೊರಿಯನ? ಕುಮ್ಮರಿಯನ? ಆ ಟೈಮ್ ಡಾಯಂದ ತೀರ್ಲ ಕೊರ್ಪುನ. ಈ ವಾ ಕಂಡನಿ ಮರೈ. ಹೆಲ್ಪ್ ಹೆಲ್ಪ್. ಕೆತ್ತು ಸಾವ್ದ ಹೆಲ್ಪ್ ಅವು. ಆನಂದ್, thanks. ಸಾವು ಮುಗುಡ್ದ ನೆರಂ ಸೈಪನೆ. ಬಂಗಾರ ಚೇಚಿಲೆಬ್ಬ ಓಲೆ ಚೇಚಿ. They ಈರ್ನ ಬಾರಿ ಆಪುಂಡು. ಈರ್ನ ಇತ್ತೆ ಫ್ಯಾಷನ್ ಶೋ ಕಾಂಪಿಟಿಷನ್ ಪೋಪಿನಾಲ್ ಪೋದು ಬಯ್ಯಡ್ ಬತ್ತದೀರೇನ್ ತೂವನ್ ಬೇ. Manmatha, WhatsApp link ಅಡಪಡುವೆ, live ಉಂಡು ತೂಲವಾ. ಏನವೇ ನಿನ್ನೊಂಜಿ ಎಂಚಿ ಸಾವದ ಪೊಡಿದಿಂಬೆ, ಎಂಚ ಮೇಂಟೆನೆನ್ಸ್ ಮಲ್ಪಂಬೆ ಬೇ. ಎನ್ನ ಬಡದಿನ ಚಲ್ ಮಲ್ಪಚ್ಚಿ. ಯಾನು ಬ್ರಿಲಿಯಂಟ್ ಆಯ್ನೇಟ ಅಂಚಿನ ಬ್ರಿಲಿಯಂಟ್ ಪೊಣ್ಣನ ಮದಿಮೆ ಆಯ್ತ ಗೊತ್ತುನ್ನ. ಯಬ್ಬಾ ಹೆಂಗ ತಾನೆ ಪೊಣ್ಣು ತಿಕ್ಕಂದಿನ ಮಲ್ ಬ್ರಿಲಿಯಂಟ್ ಆಯ್ನೇಟ್ ಯಾನ್ ಮೇಲೆ ಮದಿಮೆ ಆತ. ಬೊಕ್ಕ ಅತಿ ಈ ಪಣ್ಣ ನಮ್ಮ ಯಾನ್ ದುಮ್ಮು ಖಾಲಿ ಒಂಜಿ ಕನ್ಸನ್ನೆಡಿ ಎತೋ ಪೊಣ್ಣುಲು ಎನ್ನ ಲೌತ ಬಲೆಕ್ ಊರು ಗೊತ್ತುನ್ನ ಖಾಲಿ ಕನ್ಸ. ಕಣ್ಣಂಚಿನ ಈ ಮಾತಲಿ ಏನೇನು ತುಂಬಿದೆ ಕಣ್ಣಂಚಿನ. ದಾದಾ ದಾಲಿಚ್ಚಿ ತೂಯಿನಿ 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 ತೂಯಿನಿ. ಬಾರಿ ಮಲ್ಲ ಬ್ರಿಲಿಯಂಟ್ ಅಂಬೆ. ಯಾನ್ ಬ್ರಿಲಿಯಂಟ್ ಬೊಕ ನಿನ್ನ ಬ್ರಿಲಿಯಂಟ್ ಗಿರಿ ನೀ ತೊಜಪಾವನ. ಯಾನ್ ತೋಜಾವಡ. ಕಣ್ಣಂಚಿನ ಈ ಮಾತಲಿ ಏನೇನು ತುಂಬಿದೆ. ದಾದಾ ದಾಲಿಚ್ಚಿ ಆಯ್ ಒಂಥರಾಯಿ ಏನೊಂಥರಾ ತೂಪಿನಿ. ಮನಿ ಪೊಚ್ಚಿ. ಆಯ್ ತೂಲಿಗೆ ఆయన ಕಣ್ಣು ತುಲೆ ಕಾಸತಿ. ఆయన ಕಣ್ಣು ತೂಪಿನ ಅಗತ್ಯ ಇಜ್ಜಿ ನಿಕ್ಕು. ಯಾನ್ ಪನ್ಪಿನಕೇನು ಈ ತೆಲಿಪೆರ ರೆಡಿ ಅಲ್ಲ ನಿನ್ನ ಕಂಡನಿ ಏತು ಮಲ್ಲ ಜನ ಅಂದ ನಿಕ್ಕು ಮಲ್ಪವೆತ್ತೆ ಅನ್ ಗೊತ್ತು ಮಲ್ಪ. ಬಾರಿ ಮಲ್ಲ ಬ್ರಿಲಿಯಂಟ್ ಅಬ್ಬ. ಯಾನ್ ಮಾರಿ ಮಲ್ಲ ನಿನ್ನ ಬ್ರಿಲಿಯಂಟ್. ಬ್ರಿಲಿಯಂಟ್ ಗಿರಿ ನೀ ತೊಜಪಾವತ. ಯಾನ್ ತೋಜಾವಡ. ಅಪಗಡ ಒಂಜಿ ಟಾಸ್ಕ್ ಪನ್ಪೆ, ಯಾನ್ ಸೀದಾ ವಾಕ್ಯ ಪನ್ಪೆ, ಈ ಉಲ್ಟಾ ವಾಕ್ಯ ಪನ್ಪ ಪರೋಡು ರೆಡಿ ಇಲ್ಲ ನವೆ. ಈ ಸೀದಾ ಪನ್ನಾಗ ಯಾನ್ ಉಲ್ಟಾ ಪನ್ನೋಡ. ಅಂದ್ ರೆಡಿ ಇಲ್ಲ. ಸರಿ ಖಂಡಿತ ಖಂಡಿತ. ತೆಲಿಪೆರ ರೆಡಿ ಅಲ್ಲ ತೆಲಿಪೆರ. ಈ ಎನ್ನ ಮಗೆ ಅತ್ತು. ಯಾನ್ ನಿನ್ನ ಮಗೆ ಅಂದು. ಈ ಪಲ್ಲು ಕುದಕ್ಕೆ ಅತ್ತು. ಯಾನ್ ಪಲ್ಲು ಕುದಕ್ಕೆ ಅಂದು. ಈ ನಾಯ್ದ ಮಗೆ ಅತ್ತು. ಯಾನ್ ನಾಯ್ದ ಮಗೆ ಅಂದು. ಎಂಚ ನಿನ್ನ ಕಂಡನಿ? ಎಟ್ಟೆ ಬಿಡಾಯ್ಕು. ನನ್ನ ಬುಡ್ಲಿ ಆಯ್ ಟೆನ್ಷನ್. ನಂಗೆ ಮನುಷ್ಯತ್ವ ಅನ್ಪಿನ ಉಂಡು. ಬುಡ್ಲಿ, ಅಂದತ್ತ? ಈರ್ ಬುಡ್ಲಿ. ಬುಡ್ಲುಕ? ಯಾನ್ ಅಂತ ಪಿದರೆ ಪಿರದೆಪ್ಪು. ಸಾರಿ ಯಾನ್ ಪಿರದೆತ್ತೆ. ಓಕೆ ಸರಿಯಾಪ. ಸಾರಿ ಯಾನ್ ಪಿರದೆಪ್ಪುಜಿ ಸರಿಯಾಪುಜಿ. ಹಲೋ ಯಾನ್ ಟಾಸ್ಕ್ ಬುಡಿಯೆ ಆಡತ್ತ. ಹಲೋ ಟಾಸ್ಕ್ ಬುಡ್ತಿಜಿ ಆಡತ್ತ. ಪನಿ ಪನಿ ಆಯ್ ಪನಿ. ಯಾನಾರ್ನ ಬುಡಿದಿ ಪನ್ಪಿನಿ ಬುಡು. ಈ ಆಯನ ಬಡಿದ ಅತ್ತಿ ಎನ್ನ ಬಡಿದಿ ಆ ಬುಡ್ಪುಜಿ. ಕಣ್ಣಂಚಿನ ಈ ಮಾತಲಿ ಏನೇನು ತುಂಬಿದೆ. ಏರ್ನ ಬುಡಿದಿ? ಇಜ್ಜಿ ಎಂಕ್ಲಾಗ್ಲ ವಾ ಸಂಬಂಧ ಇಲ್ಲ ಇಜ್ಜಿ. ಇಜ್ಜಿಯ ಎಂಕ್ಲಾಲ ಎಂಕ್ಲ ಸಂಬಂಧ ಉಂಡು. ನನ್ನ ಅನ್ ಕಾರು ಬತ್ತೋಡೆ ಏಡಲ ಪನೂರ್ಚಿ ಕಾರು ಬತ್ತ ಏಡಲ ಪನೂರ್ಚಿ ತಪ್ಪಾಡು ಬಿಡು. ಅನ್ನ ಅನ್ನ ಬ್ರಿಲಿಯಂಟ್ ಅಂತ ಗೊತ್ತಾಣತ್ತ ಏತ್ ಮಲ್ಲ ಬ್ರಿಲಿಯಂಟ್ ಅಣ್ಣ ಎನ್ನ ಬಡಿದಿನ ನೀ ಚಲ್ಲು ಮಲ್ದರತ್ತ ನಿಗಲು. ಇಂಚೆನೆ ಕುಸಾಲ್ಗೆ ಚಲ್ಲು ಏವ ಮಾಡ್ತಾರೆ. ಅಂಚಿನ ಏತೋ ಪೊಣ್ಣುಲುಲ್ಲಯ ಎನ್ನಂಚಿನಕುಲು ಮನಸ್ಸು ಮಲ್ತು ನಾಗ್ಲೆ ಕೊಂಜಿ ಬಾಳು ತಿಕ್ಕುನು ಗೊತ್ತಾಣತ್ತ. ದುನಿಯಾ ದಾದಲ ಪನಾಡು ಅಣ್ಣ ಯಾನು ಎಂಕ್ ಎಂಕ್ ಟೆನ್ಷನ್ ಇಜ್ಜಿ ಆಲ್ ಎನ್ನ ಬಡದಿ. ಅಣ್ಣ ಎನ್ನ ಈ ಬೇಜಾರ್ನ ಪನ್ನಿಯರ ಎನ್ನೊಟ್ಟಿಗೆ ಏರ್ಲೆಜ್ಜತ್ತ ಈ ಬರ್ತಡು ಎನ್ನ ಬೇಜಾರ್ನ ಪನ್ನಿಯರ ಎಂಕೊಂಜಿ ಪಪ್ಪ ಬೋಡಿತ್ತನು. ಅಲಿ ಆಯ್ಕ ಪಪ್ಪ ಬೋಡಿಗೆ. ಎಂಕ್ ಪಪ್ಪ ಎಂಕ್ ಅಮ್ಮೇರು ಬೋಡು. ಮಣಿ ಪೊಚ್ಚಿ ನಮ್ಮ ಯಾಕಡೆ ಚಲ್ಲ ತಾತ ಇತ್ತೆ ಮಲ್ಲ ಜನಪ ಇತ್ತೆ ಮಲ್ಲ ಪಂಚುಂಡು ತೆಲಿಪೆರ ರೆಡಿ ಅಲ್ಲ ಯಾನು ಮಲ್ಲ ಜನ ಪ್ಯಾಕಿ ಮೆಲ್ಲ ಅವು ಕಂದೋಡಿ ಬಾಯ್ ಬಿಡ್ಲೆ ಕಣ್ಣು ಎಂಜಿನ ಬೋಡು ಮೇ ಎಂಕ್ ಅಮ್ಮೇರು ಬೋಡು. ಅಮ್ಮೇರು ಬೋಡು ಅಮ್ಮೇರು ಏನಲ್ಲೆಪ್ಪು ಏನಲ್ಲೆಪ್ಪು ಎಂಕ್ ಬಡದಿಲ್ಲ ಬೋಡು ಏನಲ್ಲೆಪ್ಪು. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಪಾ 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 ಬಲತಲಿ ಪಾಲೆ ಪಾ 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 ಪಾ. ಪುದರಂಜಿ ಪಲ್ಲೆಂಡ್. ಶ್ರೀನಾಥ್ ಮೂಡುವಿಗೆ. ಹರೀಶ್ ಕಡಂದಲೆ. ಉಮೇಶ್ ಬಿಜಾರ್. ಲಕ್ಷ್ಮೀಶ್ ಗಂಜಿಮಠ. ಹರಿಶ್ಚಂದ್ರ ಪೆರಾಡಿ. ನಿತಿನ್ ತುಂಬೆ. ಮೊದಲೇ ಉಮೇಶ್ ಮಿಜಾರ್ ಮೇರ ಕೂಟದಕಲ್ಲ ಕುಸಲ್ದ ಎಗ್ಗೆಂದುಯ್ಯ ಖಂಡಿತವಾದ ನಿಕ್ಕಲು ಖುಷಿ ಆತರಂದು ಎನ್ನುವೆ ತೀರ್ಪು ತಡೆ ಪೋಂದಲೇ ಸುರುಕು ಸುರೇಶಣ್ಣ. ಉಮೇಶ್ ಅಣ್ಣ ನಮಸ್ಕಾರ. ನಮಸ್ತೆ ಸರ್. ಬಾರಿ ಸಮಯ ಅಂತಿಕ್ಕಂದೆ ಅಂದು ಈರು ವೇದಿಕೆ ಬಂದನೆ ಮಲ ನಿರೀಕ್ಷೆ ಒಪ್ಪುಂಡು ಒಂದು ನಾಟಕ ಒಪ್ಪಾಡು ಅಥವಾ ಕಾಮಿಡಿ ಶೋ ಒಪ್ಪಾಡು ಏಕೆ ನ್ಯಾಯ ಕೊರ್ಪಾರು ಇವರು. ಜಾರ್ಜ್ ಬರ್ನಾಡ್ ಶಾ ಸ್ಟೇಜ್ ಬಂದಾಗ ಒಂಜಿ 5 ನಿಮಿಷದ ಕ್ಲಾಪ್ ಪರಿಪೂರ್ ಅಂತನಿಗೆ ಅಂಚ ದೇವರಿಗೆ ಕಲಾ ಕಲಾ ಮಾತೆ ಮಾತೆಲ್ಲ ಒರಿಯುಜ್ಜಿರು ಕೆಲವರಿಗೆ ಒಲಿಯುನು ಅವನಿಗೆ ಪೂರ್ವ ಜನ್ಮ ಸುಕೃತವು ಅವೇನು ದೇವರನಿಗೆಲ್ಲ ಒಲಿದರು. ಇಡೀ ಟೀಮ್ ಬಾರಿ ಪೊರ್ಲುಂಡು ಎಡ್ಡೆ ಕಾನ್ಸೆಪ್ಟು ಬಾರಿ ಶೋಕುಡು ಮಲ್ತೊಂದು ಪೋತಾರೆ. Thank you sir. ಒಂದು practice make the person perfect ಪನ್ಪೇರು ನೆಟ್ಟು ನಿಗುಲ್ ನನಾತ್ ಕೃಷಿ ಮಲ್ತೊಂದು ಪೋನ ಪೋನಾಗ ರಾಜ್ಕುಮಾರ್ಲ ಒಂಜಿ ಟೈಮುಡು ಖಾಲಿ ಒಂಜಿ ಆರ್ಡಿನರಿ ಕಲದ ಆಯ್ತನಾರು ಆರು ಮಲ್ತೊ ಮಲ್ತೊಂದು ಪೋದು ಬೊಕ್ಕ ಆ ಉತ್ತುಂಗೋಗು ಆ ದಿಗಂತ ಏರಿದ್ನಾರು. ಅಂಚ ಆ ಒಂಜಿ ಯೋಗ್ಯತೆ ದೇವರಲ್ಲಿ ಕೊಡ್ತೇರು. ನಿಗುಲು ಇಂಚೆನೆ ಕೃಷಿ ಮಲ್ದೊಂದು ಪೋವೊಡು. ಯಾನ್ ಪನ್ಪಿನೋಡು ಯಾಪಲ ಒಂಜಿ ಲಕ್ಷಾಂತರ ರೂಪಾಯಿ ಕೋಟ್ಯಾಂತರ ರೂಪಾಯಿ ಒಂಜಿ ಮನುಷ್ಯಗ್ ಸುಖ ಶಾಂತಿ ನೆಮ್ಮದಿ ಕೊರ್ಪುಂಡು. ಆಂಡ ಒಂಜಿ ಕಲಾವಿದೆ ಲಕ್ಷಾಂತರ ಜನಕ್ಕೂ ಆಯನ ತ್ಯಾಗ ಆಯನ ತಪಸ್ಸುಡು ಅಯ್ಯ ಖುಷಿ ಪಟ್ಟುವಿಗೆ ಅಂಚಿನ ಆ ಕೆಲಸ ನೀವು ಮತ್ತೊಂದುಲ್ಲಾರು. ದೇವರು ಎಡ್ಯಾಲ್ promotion. Thank you so much. Thank you sir, thank you. ಸುರೇಶಣ್ಣ ಮಕ್ಕಳ ಬಗ್ಗೆ ಒಂಜಿ ಪಾತ್ರ ಅಂದ್ರೆ ಬಯಕುವೆ. ಇನಿ ಮಾತ ಕಲಾವಿದರ್ಲ ಬಲೆ ತೆಲಿ ಪಲೆ ಉಡುಪುನ ಚಿತ್ತಿನ ಮಾತ ಕಲಾವಿದರ್ಲ ಬೇತೆ ಬೇತೆ ಚಿತ್ರೀಕರಣ ಆತನ ಬೇತೆ ಬೇತೆ ಕಾರ್ಯಕ್ರಮಡ ಅಕುಲು ಉಪನೇರ್ದ ಹತ್ರ ಕೆಲವರು ಬರ ಬಂಗ ಆಪುಡು ಮೇರ್ಲಾತೆ ಇನಿ ಒಂಜಿ ಕಡೆ ಇಟ್ಟಿದ್ದನ ಎಲ್ಲ ಕುಡೊಂಜಿ ಕಡೆ ಇಟ್ಟು ಕಾರ್ಯಕ್ರಮ ಆಂಡಲ ನಮ್ಮ ಟಿವಿದ ಬಲೆ ತೆಲಿ ಪಲೆಗೆ ಏತೆ ಬಂಗಾಂಡಲ ಬರ್ಪೆ ಅವು ಓಲೆ ಇತ್ತಿನಲ್ಲ ಬರ್ಪೆ ಬಂದು ಬೈದೇರು ಒವೇ ಕಾರಣ ಕೊರ್ರೆ ಅರೇಕ್ಲು ಸುಮಾರು ಕಾರಣ ಇತ್ತನಲ್ಲ ಕಾರಣ ಪೂರ ಬರಿಕಿದ್ದಿದ್ವಿ ಐಕತ್ರ ಒಂಜಿ ಸೋಲ್ಮೇಲೆ ಇನಾವ್ಗೆ ಎಂದವರೆ ಗೊತ್ತುಜಿ ಅವು ಜನಕುಲ ಉಡಲ್ ದೇಪನ್ನಾಗ ನಮ್ಮ ಮುದೆಲ್ನು ನಮ್ಮ ಬೇರು ನಮ್ಮ ಮಾತ್ರ ಬೋರೆ ಬಲ್ಲಿಗೆ ಏತೆತ್ತರ ಪೊಂಡಲ ಪೂ ಬುಡ್ಪುಂಡು ಅಂಡ ಬೇರು ಖಂಡಿತ ಮಾತ್ರ ಬೋರೆ ಬಲ್ಲಿಗೆ ನಿಗುರು ಪೂ ಬುಡ್ಪಿನ ಸ್ಟೇಜ್ ಉಲ್ಲಾರು ಒಂದು ಎಡ್ಡೆ ನಿಗನ ಎಡ್ಡೆ ಚಿಂತನೆ ಖಂಡಿತ ಆ ಉಪ್ಪೋಡು ಆ ಉಡಲ್ಡು ನಿಗಲ್ಲ ಬಾರಿ ಬೆಚ್ಚನೆ ಭಾವದೊಟ್ಟು ಉಪ್ಪೋಡು. Thank you so much sir. Thank you sir, thank you. ಸೋಲ್ಮೇಲೆ ಸುರೇಶ್ doctor Shivasharan Shetty. Umesh ಎಂಕ್ ಇನಿಕ್ಲ ಒಂಜಿ ಟ್ಯಾಮಡ್ ಈ ಬಲೆ ತೆಲಿಪಲೆ ಎಂಕುಲು ಸುರು ಮನ್ಪುನಾಗ ಎಂಕ್ ಪ್ರತಿ ಶುಕ್ರವಾರ ಯಾನ್ ವಿಜಯಣ್ಣೆ ನವೀನ್ ಎಂಕುಲು ಪೂರ ಕಾಪುನು. ಅಪಗ ಈ ಕಾನ್ಸೆಪ್ಟ್ಲ ಬಿಲ್ಡ್ ಆವೊಂದಿತ್ತಿನಾತೆ ಸುರುತ ಸರ್ತಿ ಇರ್ಲ ಲಕ್ಷ್ಮೀಶ್ಲ ಬತ್ತೀನಿ ಸರ್. ಆನಿ ಯಾನ್ಲ ವಿಜಯಣ್ಣಲ್ಲಿ ಇರುವೆರ ಲಕದ ಒಂದು ತಾಟಿ ಒಟ್ಟಿ ಸರ್ ಖಂಡಿತ. ಅಪಗ ಎಂಕ್ಲೆಗ್ ಒಂಜಿ ಆತಿನ ಖುಷಿಯೇ ಬೇತೆ. ಒಂಜಿ ಒಂಜಿ ಟೀಮ್ ಆಂಡಲ ಒಂಜಿ ಒಂಜಿ ಬತ್ತಂಡಿತ್ತೆ ಒಂಜಿ ಟೀಮ್ ಒಂಜಿ ತೆಲ್ಪವನ ಅಂಚಿನ ಟೀಮ್ ಅವಲ ರಡ್ಡೇ ಜನ ಬತ್ತದ ನಿಕಲ್ ಸಿಂಪಲ್ ಅದು ಒಂಜಿ 20 ನಿಮಿಷದ ಮಂತಾರ ಆತು ಶೋಕ್ ಅಲ್ತರ್ದು ಒಂಜಿ ಡೈಲಾಗ್ ಇತ್ತಂడి ಕಂಬುಲೋಡು ನಮ್ಮ ಎರ್ಲೆಗ್ ಮೆಡ್ಲಾಕೊಡು ನಿನ್ನ ಅಪ್ಪೆಗೆ ತೆಡ್ಲಾಕೊಡು. ಒಂದು ಮೂಢನಂಬಿಕೆ ನಂದಿನ ಅಪ್ಪೆ ಅಂದೆ ಪಂಡಾಗ ಅದಕ್ಕೆ ಆನಿರ್ದು ಇನಿ ಮುಟ್ಟಲ 10 ವರ್ಷ ಅಂಡು ಉಮೇಶ್ ಐಕ್ಲ ನಿಕ್ಲ ಖಂಡಿತ 10 ವರ್ಷ ನಮ್ಮ ಟಿ ವಿಲ ಸುಮಾರು ಬುಲೇದಂಡು ಈರ್ಲ ಬುಲೇದಾರು ಖಂಡಿತವಾದ ಸರ್. ಆಂಡ ನನ್ನಲ ನಮ್ಮ ಟಿ ವಿದ ಆಡಿಯನ್ಸ್ ಇರ ಕಾತೊಂದು ಪುಂಡು ಇರ್ನ ಶೋತು ಎಲ್ಲ ಕಾತಬೋದು. ಖಂಡಿತ ಸರ್, ಖಂಡಿತ ಎಂಗಳ ಕರ್ತವ್ಯ ಸರ್. ದಯವಂಡ ಎಂಕಲು ಇನಿ ಸುತ್ತ ಇನಿ ಎತೋ ಕಡೆಕ್ ಎಂಕಲು ಪಿದಾಯಿ ತಿರ್ಗೋಡು ನಂಡ ಐಕ್ ನಮ್ಮ ಟಿ ವಿ ಮುಖ್ಯ ಕಾರಣ ಎಂಕಲು ಆ ಒಂಜಿ ಬಲ್ಲೆ ತೆಲಿಪಲ್ಲ ಸ್ಟೇಜ್ ಎಂಗ್ಲೆ ಮುಖ್ಯ ಕಾರಣ. ಸೊ ಅವೇನು ಎಂಕಲು ಮದ ಪೂಜೆ ಎಂಕ್ಲೆಗ್ ಟೈಮ್ ಪಂಡ ಹೊರವರ ಎಂಕ್ಲೆಗ್ ದಾದ ಮಲ್ಪರಲ್ಲ ಟೈಮ್ ಇಜ್ಜಾದಿನ ಟೈಮ್ ಎಂಕುಲೆಲ್ಲ ತಪ್ಪದುಪ್ಪರೆ ಅವು ಇಜ್ಜಿಂದಂಡ ಅದು ಖಂಡಿತವಾದ ಎಂಕಲು ತಪ್ಪೋಜ ಎಂಚಾಲ ಬರ್ಪ ಎಂಚಲ್ಲ ಎಂಕಲು ಬರ್ತದೆ ಎಂಕಲು ಮಲ್ತು ಪೋಪ ಗೊತ್ತುಂಡು ಮಸ್ತ್. Thanks Umesh. ನಿಕ್ಲೆ thanks sir, ನಿಕ್ಲೆ ಎತ್ತಿನಕ್ಕೆ ಎಂಕ್ಲೆ ಅವಕಾಶ ಕೊರ್ನೆಕ್. All the best, all the best. Rohan corporation ಬಲಿ ತೆಲ್ಪಲೆ ಕುಸಾಲ್ದ ಪಂಥದ ಎಸಲ್ ಪತ್ತೆತ್ತ ರಡ್ಡನೆ ಸುತ್ತದ ಪಂಥಲು ಮುಗಿಲೆ ಕಾಣ್ ಬಂಧುಲೆ ಕೂಟಡು ಅಕಲ ಚಾತುರ್ಪುನು ಕಲಾವಿದರ್ನ ಕುಲು ತೋಜಾರು ಎಂಚ ಮಲ್ತೇರು ದಾದ ಮಲ್ತೇರು ಏತ್ ಎಡ್ಡೆತ್ತನು ಏತ್ ತತ್ತು ಬೂರಿಯರು ಪೂರ ಪೆಜಿದೆತ್ತದು ಲತ್ತದು ತುಂಕುದು ತೀರ್ಪು ಗೊರುಪಿನಂಚಿತ್ತಿನ ಮಮಲ ಜಬದಾರಿಗೆದ ಬೇಲೆನ್ ಮಲ್ತಿನ ರಡ್ಡು ಜನ ತೀರ್ಪುಗಾರರನ್ನ ಮೊಟ್ಟುಗಲೇರು ಒಂಜಿ ನಮ್ಮಟ್ಟಿದ ಗುರುಕಾರ್ಲನಂಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರು ಬೊಕ್ಕೊಂಜಿ ಕಲಾ ಆರಾಧಕೆ ಒಂಜಿ ಕನ್ನಡ ಸಾಹಿತ್ಯಡು ಪಾತ್ರ ಸಾಹಿತ್ಯ ಬುಲೆವಡುಂದಾಂಡ ಇಕ್ಕ ಸಹೃದಯರ ಬೋಡಿಗೆ ಸಹೃದಯರಿಜ್ಜಂದಾಂಡ ಉವೆ ಸಾಹಿತ್ಯ ಆಡ ತಂದಾಂಡ ಕಲೆ ಆಡು ಬುಲೆವರ ಸಾಧ್ಯಜಿ ಅಂಚಿತ್ತಿನ ಬರಿ ಸಹೃದಯ ನಮ್ಮೊಟ್ಟುಗುಲೇರು ಕಲಾ ವಿದೆ ಆದಿತ್ತನ ಒಟ್ಟುಗು ಕಲಾ ಪೋಷಕೆ ಆದ ಕಲಾ ಆರಾಧಕೆ ಆದ ಕಲೆನ ಬುಲೆಪೋನಂಚಿತ್ತಿನ ಮಮಲ್ಲ ಕೆಲಸ ಅಲ್ಪನಾರು ಇನಿ ರಾಜಕೀಯ ಕ್ಷೇತ್ರಗಳಲ್ಲೇ ರಂಡ ಆ ರಾಜಕೀಯ ಕ್ಷೇತ್ರದ್ದು ವಿಶೇಷವಾದ ಆರ್ಮಲ್ದಿನ ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಅಂಚನೆ ಮಾನವೀಯ ಮೌಲ್ಯವನ್ನು ಅರಿಪವನಂಚಿತ್ತಿನ ಕೆಲಸ ನಂಗೆ ಬಾರಿ ಎತ್ತರಡು ನೆಗತ್ತು ತೋಜುಂಡು ಬಂದಲೆ ಅಂಚಿತ್ತಿನ ಗುರುಮೆ ಸುರೇಶಣ್ಣನ ಕುಡರ ನಿಕಲ ಮಾತೆರ ಪರವಾದ ಈ ವೇದಿಕೆಗೆ ಎದುಕೊನೊಂದಲೆ ಈ ಪಡ್ತುಡು ಕೆ ಕೆ ಪೇಜರ್ನ ಮೊಟ್ಟುಗಲೇರು ತುಳುತವರು ವಿದ್ವಾಂಸರು ಬಲೆ ವೇದಿಕೆ ಬಲೆ ಇನಾಮ್ ಎರೆಗಂದು ಇತರದ ಎರಡು ಜನ ತೀರ್ಮಾನಕಾರರು ತೀರ್ಮಾನ ಮಲ್ತದಾತನ್ ಅಂಡ್ ಈ ಕಾರ್ಯಕ್ರಮದ ಬಗೆಟ್ ಒಬ್ಬೆ ಒಂಜಿ ಎಡ್ಡೆ ಮಾಲೆ ಆವುಡೊಂದಂಡ ಐಕೊಂಜಿ ಕೊಲಿಕೆ ಬೋಡು ಮಾತ ಮಣಿಕ್ಲೇನು ಪತ್ತದೀಪಿನಂಚಿತ್ತಿನ ಕೊಲಿಕೆ ಅಂಚನೆ ಇಡೀ ಇಡೀ ಕಾರ್ಯಕ್ರಮಕ್ಕೂ ಬರೀ ತೀರ್ಪುಗಾರರ್ಲ ಆದ ಕಲಾ ಪೋಷಕರ್ಲ ಆದ ಪುನಂಚಿತ್ತಿನ ಸುರೇಶಣ್ಣನ ರಡ್ಡು ರುಡ್ಡಿ ನುಡಿ ಬೂರ್ಣಂದಾಂಡ ಖಂಡಿತವಾದ್ಲ ಪೂರ್ಣ ಆಪುಣ ನೆನ್ವೆ ಈ ಕಾರ್ಯಕ್ರಮದಾಗ ರಡ್ಡು ಬಾತ. ನಮ್ಮ ಟಿ ವಿದ ಮಾತು ವೀಕ್ಷಕರೆಲ್ಲ ಈ ಸಂದರ್ಭ ಶುಭ ಹಾರೈಕೆ ಮಾಡ್ತಂದಲ್ಲೇ ಬಹುಶಃ 2013 ಒಂದು ಪ್ರಥಮ ಕಲಾ ಕಾಣಿಕೆ ಎನ್ನುವೆಯನ್ನು ವಿಶೇಷವಾದ ಯಾನು ಕುಡಲ ಪನ್ಪಿನಿ ಬೊಕ್ಕಲ ಪನ್ಪಿನಿ ಈ ತುಳು ಭಾಷೆ ಉರಿಡೊಂದಂಡ ಈ ತುಳು ಸಂಸ್ಕೃತಿ ಉರಿಡೊಂದಂಡ ನಿಗುರು ಕೊರ್ತಿನ ನಮ್ಮ ಟಿ ವಿ ಕೊರ್ತಿನ ಚಿತ್ತ ಒಂಜಿ ಕಾಣಿಕೆ ಅಪೂರ್ವನ ಕಾಣಿಕೆ ಒಂಜಾತ ಕಲಾವಿದರನ್ನು ಈ ರಂಗಭೂಮಿಗೆ ಅರ್ಪಣೆ ಮಲ್ದುಂಡು. ಹೆಂಗೆ ಗೊತ್ತುಂಡು ಸಂಘಟನೆ ಮಲ್ಪನ ಸಂಕಟ ಸಂಘಟನೆ ಮಾತ್ರ ಮಾತ್ರ ಅರ್ಥ ಆಪಣಿಗೆ. ಶಿವಣ್ಣ ಆವಡು ನವೀನಣ್ಣ ಆವಡು ಇಡೀ ನಿಗಲ್ನ ಈ ಟೆಕ್ನಿಕಲ್ ಟೀಮ್ ಬಾರಿ ಪೊರ್ಲುಡು ಬಾರಿ ನಯವಿನಯುಡು ಆ ಒಂಜಿ ಲೋಕಾರ್ಪಣೆ ಮಲ್ಪಂಜ ರೀತಿ ಉಂಡತ್ತೆ ಒಂದು ದೇವರ ಮೆಚ್ಚಿನ ಕೆಲಸ. ಧರ್ಮಸ್ಯ ಮುಖಾನಿ ಭಿನ್ನಾನಿ ಪನ್ಪೇರು ಧರ್ಮ ಪನ್ನ ಖಾಲಿ ದೇವಸ್ಥಾನ ಪದ ಕೈ ಮುಗ್ಗಿನತ್ತು ತಾರೆ ಉಡಿಪನತ್ತು ಇಂಚಿನ ಕಲಾ ಸೇವೆ ಮಲ್ತು ನಾಲ್ಕು ಜನಕ್ಕೆ ಖುಷಿ ಪಟ್ಟಿನ ಕೆಲಸ ಮಲ್ಪಡ್ತಾರೆ ಐದು ಮಲ್ಲ ಒಂಜಿ ಪುಣ್ಯದ ಕೆಲಸ ಒಂದು ಓಲಜ್ಜಿಗೆ ಐಕ್ ಪನ್ಪೇರು ಈ ಭಾರತಡು ಮಾತ್ರ ಒಂದು ಸಾಧ್ಯ ಆಪಿನಿ ಶಾಸ್ತ್ರೇಶು ಭಾರತಂ ರಮ್ಯಂ ಪನ್ಪೇರು ಅಂಚ ಈ ದೇಶಡು ಮಾತ್ರ ಒಂದು ಸಾಧ್ಯ ಆಪಿನಿ ಎಂಕ್ ಪೆರ್ಮೆ ಪನ್ನಾಗ ಓಲ್ ಪೋಂಡಲ್ಲ ಯಾನ್ ದುಬೈ ಬತ್ ಮರಣಿಯಾನು ಮಸ್ಕತ್ ಪೋಯೆ ಅಲ್ಪಲ ಎರಡು ಜನ ಕೇಂದಿರು ಈರು ಬಲಿ ತೇಲ್ಬಾರ್ಡು ಪೊರತ ಪಂಡಿದ್ದು ಅಂಚ ಒಂದು ದುಬೈ ಪೋಡು ಬಾಂಬೆ ಪೋಡು ಒಂದು ಬಹುಶಃ ನಮ್ಮ ನೆವನ ಮಾತ್ರ ಆಂಡ ಒಂಜಾತಿಗೆ ಇಂಕ್ ಗೊತ್ತುಂಡು ಈ ಕಲಾವಿದರು ಏತು ಮೋಕೆಡು ಏತು ಪ್ರೀತಿಡು ಏತು ವಿಶ್ವಾಸಡು ಟೈಮ್ ಕೊರ್ದು ಈ ಕಲೆಯನ್ನು ಬುಲೆಪಾರ ಹಸ್ರಾದು ಈ ಬುಲೆಚ್ಚಲಿಗಾಗಲು ಇತ್ತು ಅಗಲು ತ್ಯಾಗ ಮಲ್ಪುನ ಒಂಜಿ ರೀತಿ ಬೇತೆ ಫೀಲ್ಡ್ ಪೋತೆಡಗಲು ಕೋಟ್ಯಾಂತರ ದುಡ್ಡು ಮಲ್ದುವೆರು ಆಂಡ ಈ ನಂಚತ್ತು ಕೋಟ್ಯಾಂತರ ಜನಕಲ್ನ ಮನಸ್ಸು ಅಗಲು ಉಳ್ಳೇ ಬಂದು ಹಿಂಗೆ ಬಾರಿ ಪೆರ್ಮೆದ ವಿಚಾರ. ದೇವರು ಅಗಲಿಗೆ ಬರ್ಪಿಂದು ನೋಡಿ ಎಡ್ಡೆ ಮಲ್ಪಾಡು ಅಂಜನೆ ನಮ್ಮ ಟಿ ಇಡ್ಲ ಈ ಒಂಜಿ ಕಲಾ ಪರಂಪರೆಯನ್ನು ದುಂಬರ್ತಂ ಪೋಪಿನ ಚೆಂದ ಕೆಲಸ ಮಲ್ಪಾಡು ಪಂಡಿಕೆ ಅನ್ನೋದು ಎನ್ನಡ ಪಾತ್ರ ಮುಪ್ಪೆ. ನಮಸ್ಕಾರ. ಇತ್ತೆ ಇನಾಮ್ ಎರೆಗ್ ಬಂದು ತೂಪಿನ ಚಿತ್ರಣ ಪಡ್ತು ಅವೆಲ್ಲ ಈರೆ ಘೋಷಣೆ ಮಲ್ಪಡು ಒಂದು ಕೆನೊಂದಿಲ್ಲ. ಖಂಡಿತ ಒಂಜಿ ಸ್ಪರ್ಧೆ ಪನ್ನಾಗ ಒಂಜಿ ಒರಿ ಗೆಂದೋಡು ಒರಿ ಸೋಪೋಡು ಒಂದು ಮನ್ಪೆ ಪನ್ಪೆನ್ winning is not important, participation is very important ಎನ್ನ ಆಪಲ ಪನ್ಪಿನ ಉಂಟು. ಅಂಚಾದು ಕಲಾವಿದರ ಪಂಡ ಒಂಜಿ ಜಾತಿ ಅಗರೆ ಧರ್ಮ ಇಜ್ಜಿ ಜಾತಿ ಇಜ್ಜಿ ಕಲಾವಿದರ ಒಂಜಿ ಜಾತಿ ಅಂಚಾದ ಏರೆ ತಿಕ್ಕಿನ ಖುಷಿ ಪಡೆಪೇರು ಏರೆ ತಿಕ್ಕಿಜಿಲ್ಲ ಆಗಲಿ ಒಂಜಿ ಸಾಂತ್ವನದ ಪಾತ್ರ ಖಂಡಿತ ಹೆಂಗೆ ಉಂಡು ಹೆಂಗುಲ್ ತೂನಂಟು ಎಕ್ಕಡೆ ಪಣ್ ಲೆಕ್ಕನೆ ಉಮೇಶ್ ಮಿಜಾರ ಟೀಮ್ ಕೋರಣ ಎಡ್ಡೆ ಅಂತ ಪಂಡದು ನ್ಯಾಯ ಅಂತ ಪಂಡದು ನಾನು ಎನ್ನುವೆ. ಬಲೆ ತೆಲಿಪಲೆ ಎಸಲ್ ಪತ್ತೆತ್ತ ರಡ್ಡನೆ ಸುತ್ತದ ಇನಾಮನು ನಿಕುಲ್ ಗೆಂದಿದ್ದಾರೆ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಬಲತಲಿ ಪಾಲೆ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲು ಪತ್ತೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸಿಗೆ ಬಲದಿಂಜಾದೇರು Sun premium refined sunflower oil, Santosh 2 star rice, Bhadravati, Citadel developers. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ